సొల్మెలు నమ్మ కుడ్ల తొడు వార్ತೆలు ఇన్ని తమ్మల సుద్దిలు ಪದವಿ ಕಾಲೇಜುಲು ಶುರುವಾಂಡಲ ವಿದ್ಯಾರ್ಥಿಗಳಿಗೆ ಕ್ಲಾಸ್ಗೆ ಹಾಜರಾಯರೆ ಉಮೇದಿಜ್ಜಿ ಒಡಿಪುಡು ಆನ್ಲೈನ್ ಕಲ್ಪುಗು ಒಂದನ್ನ ವಿದ್ಯಾರ್ಥಿಲು ಹುಬ್ಬಳ್ಳಿದ ಬಂಡಿವಾಡ ಕೈತಲು ಮಾಜಿ ಮಂತ್ರಿ ಸಿನಿಮಾ ನಟಿ ಉಮಾಶ್ರೇರ್ನ ಕಾರವಗಡ ಇರುವೆರು ತಿರ್ದು ಕುಡ ಇರುವೆರಿಗೆ ಗಂಭೀರ ಪೆಟ್ಟು ಮೆಕ್ಕಿಯಗ್ ಇಂಜಿನಿಯರಿಂಗ್ ಕಲ್ಪಾಯರೆ ಕುಡ್ಲಡ್ ನಟ್ಟೊಂದುಪ್ಪುನ ರಾಯಚೂರು ಮೂಲದ ಶಿವಲಿಂಗನ ರಕ್ಷಣೆಗೆ ಒಟ್ಟಿಗೆ ತಿರುಗುನ ರೆಡ್ಡ ನಾಯಿಲು ಒಂಜಿ ವಿಶೇಷ ವರದಿ ಕಮ್ಮಿ ಖರ್ಚುಡ್ ಇಲ್ಲು ಕಟ್ಟೆರೆ ಬಯಕು ನಕ್ಲಿಗ್ ತಿಂಗುಲ್ ಕಂತಡ್ ಎಡ್ಡೆ ಗುಣಮಟ್ಟದ ಇಲ್ಲು ದೆತ್ತೊನ್ನ ಅವಕಾಶ ಕುಡ್ಲದ ಅಬಿ ಸ್ಕ್ವೇರ್ ಸೈಟೆಡ್ ನವೆಂಬರ್ 21 24 ಮುಟ್ಟ ಬುಕ್ಕಿಂಗ್ ದ ಅವಕಾಶ ಇತ ವಾರ್ತೆದ ವಿವರ ಸಾಂಕ್ರಾಮಿಕ ಕೊರೋನಾದ ನಡುಟು ರಾಜ್ಯ ಸರ್ಕಾರ ಬೊಕ ಶಿಕ್ಷಣ ಇಲಾಖೆದ ಆದೇಶದಂಚ ರಾಜ್ಯಡು ಪದವಿ ಕಾಲೇಜಿಲೇನು ಶುರು ಮಾಡ್ತದಂಡ ಆಂಡ ಒಡಿಪು ಜಿಲ್ಲೆಡ್ ವಿದ್ಯಾರ್ಥಿಲು ಕ್ಲಾಸ್ಗೆ ಪೋಯರೆ ಉಮೇದು ದೆತೊಂದಿಜ್ಜೆರು ಆನ್ಲೈನ್ ಕಲ್ಪ ಯಾವೊಂದು ವಿದ್ಯಾರ್ಥಿಲು ಐಕೆ ಒಂದೊಂದಂಚ ತೋಜೊಂದುಂಡು ಸಾಂಕ್ರಾಮಿಕ ಕೊರೋನಾದ ನಡುಟು ರಾಜ್ಯ ಸರ್ಕಾರ ಬೊಕ ಶಿಕ್ಷಣ ಇಲಾಖೆದ ಆದೇಶದಂಚ ರಾಜ್ಯಡು ಪದವಿ ಕಾಲೇಜಿಲೇನು ಶುರು ಮಾಡ್ತದಂಡ ಆಂಡ ಒಡಿಪು ಜಿಲ್ಲೆಡ್ ವಿದ್ಯಾರ್ಥಿಲು ಕ್ಲಾಸ್ಗೆ ಪೋಯರೆ ಆತು ಉಮೇದ್ ದೆತೊಂದು ಜರಂದು ತೋಜುಂಡು ಖಾಸಗಿ ಅನುದಾನದ ಬೊಕ ಸರ್ಕಾರಿ ಕಾಲೇಜಲು ಸೇರಿದ ಜಿಲ್ಲೆಡ್ 55 ಕಾಲೇಜಲು ಉಂಡು ಅಖೀರಿದ ಡಿಗ್ರಿ ವಿಭಾಗಡು 972 ವಿದ್ಯಾರ್ಥಿಲು ಈ ತುಂಬಿ ದಾಖಲು ಮಲ್ತೊಂದೇರ ಇಂದೆಟ್ 307 ವಿದ್ಯಾರ್ಥಿಲು ಮಾತ್ರ ಕ್ಲಾಸ್ಗೆ ಹಾಜರಾತಿರ ಎಂಕ್ಲಿಗೆ ನಿಚ್ಚದ ಕ್ಲಾಸ್ ಬಿಡ್ಸಿ ಎಂಕ್ಲಿಗೆ ಮನಸ್ಸಿಜಿಂದ ವಿದ್ಯಾರ್ಥಿಗಳು ತೋಜಾದಿರ ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಅಧೀನುಡುಪ್ಪನ 30 ಕಾಲೇಜಿಲಿಡ್ 3780 ವಿದ್ಯಾರ್ಥಿಗಳು ಉಲ್ಲೇರ ನೆಟ್ 38 ಮಾತ್ರ ಹಾಜರಾತಿರ ಒಡಿಪು ಜಿಲ್ಲೆದ ಒರ್ಮ ಸರ್ಕಾರಿ ಕಾಲೇಜಿಲ್ ಇದ್ದದ 2821 ವಿದ್ಯಾರ್ಥಿಲಿಡ್ 232 ಜನ ಹಾಜರಾತಿರ ಜಿಲ್ಲೆದ 10 ಅನುದಾನದ ಕಾಲೇಜಿಲಿನ ಲೆಕ್ಕಾಚಾರದಂಚ 2577 ವಿದ್ಯಾರ್ಥಿಲಿಡ್ 37 ವಿದ್ಯಾರ್ಥಿಗಳು ಮಾತ್ರ ಕ್ಲಾಸ್ ಬೈದಿರ ಕೆಲವು ಕಾಲೇಜು ಒರಿಲಾ ಪರಂದಿನ ಉದಾಹರಣೆ ಉಂಡು ಒಡಿಪು ಜಿಲ್ಲೆಡ್ 6000 ವಿದ್ಯಾರ್ಥಿಲನ ಕೊರೋನಾ ಟೆಸ್ಟ್ ಆದಿತ್ತದ 7 ವಿದ್ಯಾರ್ಥಿಗಳಿಗೆ ಕೊರೋನಾ ಪಾಸಿಟಿವ್ ಬೈದಂಡ ಸಾಂಕ್ರಾಮಿಕ ಸೀಕದ ಅಬ್ಬರ ಕಮ್ಮಿ ಆಂಡಲ ವಿದ್ಯಾರ್ಥಿಗಳಿಗೆ ಕ್ಲಾಸ್ಗೆ ಬರೆಯರೆ ಮನಸ್ಸಿಜ್ಜಿ ಜಿಲ್ಲೆಡ್ ವಿದ್ಯಾರ್ಥಿಗಳು ಆನ್ಲೈನ್ ಕಲ್ಪು ಅಂದ್ ಅವು ಯಾವೊಂದು ಐಕೆ ಒಂದೊಂದಂಚ ತೋಜೊಂದುಂಡು ಐತಿಹಾಸಿಕ ಬೇಲೂರದ ಲಕ್ಷ್ಮೀ ದೇವಸ್ಥಾನಗೂ ಪೊಗ್ಗದಿನ ದುಷ್ಕರ್ಮಿಲು ಮಹಾಕಾಳಿ ಮೂರ್ತಿನ ನಾಶ ಮದ್ದದೇರ ಕೈತಲ್ದ ಶಿವ ಬುಕ್ಕ ವಿಷ್ಣು ದೇವರನ ಮೂರ್ತಿಲೇನು ಮುಟ್ಟಂದೆ ಅಂಚನೆ ಬಿಡ್ತೇರ ಅಂಚಾದ ಒಂದು ನಿಧಿ ನಾಡ್ನಕ್ಲೆನ ಬೇಲೆಂದು ಸಂಶಯ ಉಂಡಾತಂಡ ಐತಿಹಾಸಿಕ ಬೇಲೂರು ದೇವಸ್ಥಾನಗೂ ದುಷ್ಕರ್ಮಿಲು ದಾಳಿ ನಡಪಾದಿತ್ತದ ರಾತ್ರದ ಪೊರ್ತು ಏರ್ಲಾದಾಂತಿನ ಪಗ ದೇವಸ್ಥಾನದ ಬಾಕಿಲ್ ಪುಲಿತದ ಮಹಾಕಾಳಿ ಮೂರ್ತಿನ ಧ್ವಂಸ ಮಂದಿರ ಬೇಲೂರು ತಾಲೂಕದ ದೊಡ್ಡಕಡದವಳ್ಳಿ ಡುಪ್ಪನ ಐತಿಹಾಸಿಕ ಲಕ್ಷ್ಮೀ ದೇವಸ್ಥಾನಗೂ ನುರ್ಕದಿನ ದುಷ್ಕರ್ಮಿಲು ಮಹಾಕಾಳಿ ಮೂರ್ತಿನ ನಾಶ ಮಂದದ ಅವ್ವೇ ಮೂರ್ತಿದ ಎದುರುಡಿತ್ತಿನ ಶಿವಬೊಕ್ಕ ವಿಷ್ಣುದೇವರನ ಮೂರ್ತಿಲೆಗ್ ದಾಲ ಮಲ್ಪಂದೆ ಅಂಚನೆ ಬಿಡ್ತಿರಂದು ತಿರಿದು ಬೈತಂಡ ಸಂಗತಿ ತೆರೆದು ಜಾಗೆಗ್ ಬತ್ತಿನ ಬೇಲೂರು ಪೊಲೀಸರು ತನಿಖೆ ನಡಪಾದಿರ ಮೇಲೆಡ್ದು ಮೇಲು ತುನಗ ಒಂದು ನಿಧಿ ನಾಡು ಪತ್ಯರ ನಡಪಾಯಿನ ಕೆಲಸ ಅಂದು ತೂಚಿತು ಬರೊಂದುಂಡು ಕೇಸ್ ಪಾಡ್ದ ತನಿಖೆ ಮತ್ತೊಂದಿಲ್ಲ ಅಂದು ಪೊಲೀಸರು ತಿರುಪಾದಿರ ಹುಬ್ಬಳ್ಳಿದ ಬಂಡಿವಾಡ ಕೈತಲು ಮಾಜಿ ಮಂತ್ರಿ ಸಿನಿಮಾ ನಟಿ ಉಮಾಶ್ರೀಯರ್ನ ಕಾರ್ ಕುಡೊಂಜಿ ಕಾರ್ಗೆ ಎಡ್ತದ ಮಲ್ಲ ಅವಘಡ ಒಂಜಿ ನಡತದಂಡ ಉಮಾಶ್ರೀ ಕಾರ್ಡ್ ದಾಂತಿನ ಪೊರ್ತುಡು ನಡತಿನ ಈ ಅವಘಡಡು ಇರುವೇರು ತಿರ್ದೇರ ಇರುವೇರಿಗೆ ಜೋಡ್ದ ಪೆಟ್ಟಾತಂಡ ಕನ್ನಡ ಚಿತ್ರರಂಗದ ನಟಿ ಮಾಜಿ ಮಂತ್ರಿ ಉಮಾಶ್ರೀಯರ್ನ ಕಾರ್ ಅವಘಡ ಅದು ಇರುವೇರು ಜೀವ ಕಳೆವಂದಿರ ಗದಗಡ್ದು ಹುಬ್ಬಳ್ಳಿಗೆ ಬರೋಂದಿತ್ತಿನ ಇನೋವಾ ಕಾರ್ ಬೊಕ್ಕ ಹುಬ್ಬಳ್ಳಿಡ್ದು ಗದಗದಂಚಿಪಿದಾಡ್ದಿನ ಕುಡುಂಜಿ ಕಾರ್ ಶುಕ್ರವಾರ ರಾತ್ರಿ ಒಂಜಕ್ಕೊಂಜಿ ಇಡ್ತದಂಡ ಇರುವೇರು ತಿರಂಡ ಕುಡ ಇರುವೇರಿಗೆ ಜೋಡ್ದ ಪೆಟ್ಟಾತಂಡ ಉಮಾಶ್ರೀಯರ್ನ ಕೆಲವು ದಾಖಲೆಯಲ್ಲಿ ಕಾರ್ ಹಿಡಿತಂಡ ಉಮಾಶ್ರೀಯರನ್ ಬಿಡ್ದು ಕಾರ್ ಡ್ರೈವರ್ ಅರಿನ ಊರಿಗೂ ಬರೋಂದಿತ್ತರ ಹುಬ್ಬಳ್ಳಿ ತಾಲೂಕದ ಬಂಡಿವಾಡ ಕೈತಲ ಅವಘಡ ಆದಿತ್ತದ ಓವರ್ಟೇಕ್ ಮಲ್ಪನಗ ರಬಸುಡು ಎದುರುಗು ಬತ್ತಿನ ಕಾರ್ಗೆ ಇಡ್ತದಂಡ ಧಾರವಾಡ ಮೂಲದ ಸ್ಮಿತಾ ಕಟ್ಟಿಬಕ ಕುಡುರಿ ಜಾಗಡೆ ತಿಳಿದರಂದು ತಿರಿದು ಬೈದಂಡ ಗಂಭೀರ ಪೆಟ್ಟಾಯಿನಕ್ಲೆನು ಹುಬ್ಬಳ್ಳಿದ ಕಿಮ್ಸ್ ಆಸ್ಪತ್ರೆಗೆ ಸೇರ್ಸಾದಿರ ಹುಬ್ಬಳ್ಳಿ ಗ್ರಾಮೀಣ ಪೊಲೀಸರು ಜಾಗೆಗೆ ಬತ್ತದ ಸಂಗತಿ ಬಿಂದೊಂದು ಕೇಸ್ ತಂದಿರ
ಕುಡ್ಲದ ಜಪ್ಪು ಗುಜ್ಜರಕ್ಕಿದ್ದುಟು ಶನಿವಾರ ಕಾಂಡ ಪ್ರಾಯದಂಗದಿನ ವ್ಯಕ್ತಿ ಒರಿಯನ ಪುನಃ ಅವ್ಯ ಪರಿಸರದ 85 ವರ್ಷ ಪ್ರಾಯದ ಸಂಜೀವ ಶೆಟ್ಟಿ ಎಂದು ಗುರುತ ಮಲ್ದಿದ್ದಾರೆ. ಕಾಡ್ ಜಾಡ್ದು ಕಿದುಕು ಬೂಟು ಪೊಡೊಂದು ಸಂಶಯ ಉಂಡಾತಂಡು. ಕುಡ್ಲದ ಜಪ್ಪು ಗುಜ್ಜರಕ್ಕಿದ್ದುಟು ಶನಿವಾರ ಕಾಂಡೆ ಪ್ರಾಯ ದಂಗದಿನ ಒರಿಯನ ಪುನಃ ತೋಚಿದ ಬೈತಂಡು. ತೀರ್ದಿನ ವ್ಯಕ್ತಿನ ಅವೇ ಪರಿಸರದ 85 ವರ್ಷ ಪ್ರಾಯದ ಸಂಜೀವ ಶೆಟ್ಟಿ ಎಂದು ಗುರುತ ಮತದಂಡು. ಬಸ್ ಡ್ರೈವರ್ ಆದ ಕೆಲಸ ಮಲ್ತೊಂದಿತ್ತಿನ ಸಂಜೀವ ಶೆಟ್ಟಿ ಶುಕ್ರವಾರ ಬೈಯಡ್ದಿಂಚ ತೋಜಂದೆ ಆತಿತ್ತೆರಂದು ಪನೊಂದುಲ್ಲೇರು. ಕಾರ್ ಜಾರ್ದು ಪರ ಮೋಸಡು ಕೆದುಕು ಬುರ್ದಿನ ಸಂಶಯ ಉಂಡು. ಪೊಲೀಸರು ಕೇಸ್ ತೆತ್ತೊಂದು ತನಿಖೆ ನಡಪಾದಿರು. ಕಮ್ಮಿ ಖರ್ಚಡು ಇಲ್ಲು ಕಟ್ಟನ ಕನ ಕಟ್ಟೊಂದುಪ್ಪನಕ್ಲಿಗ್ ತಿಂಗೊಲ್ದ ಕಂತಡು ಎಡ್ಡೆ ಗುಣಮಟ್ಟದ ಇಲ್ಲದೆತ್ತೊನ್ನ ಅವಕಾಶ ಇತ್ತೆ ಒದಗುತ್ತಂಡು. ಪ್ರತಿಷ್ಠೆದ ಕಟ್ಟೋನ ಸಂಸ್ಥೆ ಅಬೀಶ್ ಬಿಲ್ಡರ್ಸ್ ನವೆಂಬರ್ 21 24 ಮುಟ್ಟ ಈ ಬುಕ್ಕಿಂಗ್ದ ಅವಕಾಶ ಮಲ್ತು ಕೊಡ್ತುಂಡು. ಕುಡ್ಲದ ಪ್ರತಿಷ್ಠದ ಕಟ್ಟೋನ ಸಂಸ್ಥೆ ಪನ್ಪನ ಪೆರ್ಮಿಗೆ ಸಂದಿದಿನ ಅಬೀಶ್ ಬಿಲ್ಡರ್ಸ್ ಸಂಸ್ಥೆದ ಹೊಸ ಯೋಜನೆ ಅಬೀಶ್ ಸ್ಕ್ವೇರ್ಡ್ ತಿಂಗೊಲ್ದ ಕಂತಡು ಇಲ್ಲದಿತ್ತೊನ್ನ ಯೋಜನೆ ಘೋಷಣೆ ಮಲ್ದೇರ. ತಿಂಗೊಲ್ದ ಯೋಜನೆದ ಮೇಳ ಎಯ್ಯಾಡಿದ ಅಬೀಶ್ ಸ್ಕ್ವೇರ್ಡ್ ಸೈಟ್ ದಿ ಒಂದುಂಡು. ನವೆಂಬರ್ 21 24 ಮುಟ್ಟ ಈ ಅವಕಾಶ ಒದಗಾದಿರು. ಗಿರಾಕಿಲು ಈ ಪೊರ್ತುಡು ಸೈಟ್ಗೆ ಭೇಟಿ ಕೊಡ್ದು 1 ಬೆಡ್ರೂಮ್ ಇಲ್ಲಗ್ 17,000 ಬೊಕ್ಕ 2 ಬೆಡ್ರೂಮ್ ಇಲ್ಲಗ್ 24,000 ರೂಪಾಯಿ ಕಟ್ಟದು ಬುಕ್ಕಿಂಗ್ ಮಲ್ಪಾವಲಿ. ಡೌನ್ ಪೇಮೆಂಟ್ ದ ಒರಿನ ಪಣವನ್ನು 35 ತಿಂಗೊಲ್ದ ಕಂತಡು ಕಟ್ಟುಲಿಂದ ಅಬೀಶ್ ಬಿಲ್ಡ್ ಸಂಸ್ಥೆದ ಆಡಳಿತ ನಿರ್ದೇಶಕರು ಪುಷ್ಪರಾಜ್ ಜೈನ್ ತೆರಿಪಾದಿರು. ಕೆಪಿಟಿ ಸರ್ಕಲ್ ಇರ್ದು ವಿಮಾನ ನಿಲ್ದಾಣ ಮಾರ್ಗಗೂ ಅರ್ಧ ಕಿಲೋಮೀಟರ್ ದೂರಡು ಅಬೀಶ್ ಸ್ಕ್ವೇರ್ ಸಮುಚ್ಚಯ ಕಟ್ಟೊಂದಿತ್ತದ 10 ಮಾಳಿಗೆದ ಈ ಕಟ್ಟೋನೋಡು ಪ್ರತಿಯೊಂಜಿ ಮಾಳಿಗೆಡು 10 ಇಲ್ಲದಂಚ 100 ಫ್ಲಾಟ್ ಕಟ್ಟೆರೆ ಉಂಡು. ಮೂಜಿ ಲೆವೆಲ್ದ ಪಾರ್ಕಿಂಗ್, ಮಲ್ಟಿ ಜಿಮ್, ಮೆಡಿಟೇಷನ್ ಸೆಂಟರ್, ಪಾರ್ಟಿ ಹಾಲ್, ಚಿಲ್ಡ್ರನ್ಸ್ ಪ್ಲೇ ಏರಿಯಾ, ವಾಕಿಂಗ್ ಟ್ರ್ಯಾಕ್, ಬಿನ್ನಿರ್ ಬೊಕ ಯಜಮಾನರಿಗೆ ಬೇತನೆ ಪಾರ್ಕಿಂಗ್ ವ್ಯವಸ್ಥೆ, ಬಾಲ್ಕನಿ, ಅಂಡರ್ ಗ್ರೌಂಡ್ ಟ್ಯಾಂಕ್, ರಡ್ಡು ಮಲ್ಲ ಲಿಫ್ಟ್, ಕೈತಲು ಶಾಲೆ, ದೇವಸ್ಥಾನ, ಇಂಗ್ರೇಜಿ, ಪಳ್ಳಿ, ಬ್ಯಾಂಕ್, ಮಾರ್ಕೆಟ್, ಆಸ್ಪತ್ರೆ ವ್ಯವಸ್ಥೆ ಇದ್ದದು. ವಿಮಾನ ನಿಲ್ದಾಣ, ಕೇಂದ್ರ, ಬಸ್ ಸ್ಟ್ಯಾಂಡ್, ರೈಲ್ ಆಫೀಸ್ಗೆ ಸುಲಭದ ಸಂಪರ್ಕ ವ್ಯವಸ್ಥೆ ಉಂಡು. ಅಬೀಶ್ ಸಂಸ್ಥೆದ ಗುಣಮಟ್ಟದ ಕಟ್ಟೋಣಗಾದ ಸಂಸ್ಥೆಗೆ ಕ್ರೆಡೈ ರಾಜ್ಯ ಪ್ರಶಸ್ತಿಯನ್ನು ಪಡಿತಂಡು. ಮಧ್ಯಮ ವರ್ಗದ ಸಾಮಾನ್ಯ ಆದಾಯ ಎತ್ತಿನ ಜನಕುಲ್ಲ ಮುಲ್ಪ ಸುಲಭಡು ಇಲ್ಲದೆತ್ತೊನ್ನ ಅವಕಾಶ ಒದಗದು ಬೈತಂಡು. ಸಾಲಿಗ್ರಾಮ ಪರಿಸರಡು ಸುದೆಕ್ ಸಂಕ ಕಟ್ಟನಗ ಸುದೆಕ್ ಅಡ್ಡ ಮಣ್ಣು ಪಡೆದು ಎಳ್ಯ ಮೂರಿ ಕಟ್ಟದೇರ. ಸಂಕದ ಕಾಮಗಾರಿರ್ತಾದ ರೈತರನ ಧಾನ್ಯ ಕಾಯ್ಕಜ್ಬು ಉತ್ಪತ್ತಿಲಿನ ಕಂಡುಗು ಉಪ್ಪು ನೀರು ಪುಗುದುಂಡು. ಸ್ಥಳೀಯ ಆಡಳಿತ ರೈತರನಂಚಿ ತುರ್ತ ಗಮನ ಕೊಡ್ದು ಕಷ್ಟ ಪರಿಹಾರ ಮಲ್ಪಡುಂದು ರೈತರು ಒತ್ತಾಯ ಮಲ್ದೇರು. ಬೆನ್ನಿ ಸಾಗುಲಿ ಮಲ್ಪರೆ ಸರಿಯಾಯಿನ ನೀಡಿದ ವ್ಯವಸ್ಥೆ ಇಜ್ಜಿ ನೀರು ಕೊರ್ಲೆಂದ ರೈತರು ಸರಕಾರಕ್ಕೆನ್ನಗ ಸಮಸ್ಯೆ ಪಂಡೊನ್ನ ಸಾಮಾನ್ಯ ಅಂಡ ಈ ಊರ್ದ ರೈತರು ಮಾತ್ರ ಎಂಕ್ಲೆನ ಕಂಡುಗು ದಾಯ ನೀರು ಬಿಡ್ತೇರಂದು ಕೇನೊಂದಿಲ್ಲೇರು. ದಾಯ ಪಂಡ ಈ ಕಂಡುಲೆಡು ದಿಂಜಿತಿನಿ ಕೃಷಿக்கு ಯೋಗ್ಯವಾಯಿನ ನೀರತ್ತು ಕೃಷಿக்கு ಯೋಗ್ಯ ಅತ್ತಾಂದಿನ ಕಡಲ್ದ ಉಪ್ಪು ನೀರು.
ಕರಾವಳಿಡ್ ಭಾರತ ಬುಲೆಟ್ ಬೊಕ್ಕ ಧಾನ್ಯ ಬಿತ್ತುವೆರ್ ಒಡಿಪು ಜಿಲ್ಲೆ ಬ್ರಹ್ಮಾವರ ತಾಲೂಕದ ಕೋಡಿ ಐರೋಡಿ ಗುಂಡ್ವಿ ಗ್ರಾಮಡು 150 ಹೆಚ್ಚ ಎಕರೆ ಜಾಗಿಡ್ ಉರ್ದು ಸೆಡ್ದು ಧಾನ್ಯ ಬೊಕ್ಕ ಕಾಯಿ ಕಚ್ಚು ಸೊತ್ತಲೇನು ಬುಲೆಪಾವೆರ್ ಕೆಲವರು ಕೀ ಕೊಯ್ದು ಬೈಕಂಡುಡೆ ಇತ್ತಂಡು ಸಾಲಿಗ್ರಾಮ ಪರಿಸರಡು ಸುದೆಗ್ ಸಂಕ ಒಂಜಿ ಕಟ್ಟ್ಯರೆ ಸುರುವಾಂಡ್ ಸಂಕ ಕಟ್ಟನ ದುಂಬು ಸುದೆಗ್ ಅಡ್ಡ ಮಣ್ಣು ಪಾಡ್ದು ನೀರು ಪೊಯ್ಯರೆ ಎಲ್ಯ ಮೋರಿ ಕಟ್ಟಿದೆರ್ ಅಂಚಾದ ನೀರು ದಿಂಜಿನ ಕಾರಣ ಕರಿನ ಪಾಕದಿನೊಟ್ಟು ಈ ಬಾಗಡೆ ಬುಡಂದೆ ಉಪ್ಪು ನೀರ್ಲ ಪುಗೊಂದುಂಡು ಐಡ್ದವರ ಧಾನ್ಯ ಕಾಯಿ ಕಚ್ಚು ಬುಲೆನಾಶ ಆತನಂದು ರೈತರು ಬೇಜಾರು ತಿರುಪಾದಿರು. ಕೃಷಿ ಭೂಮಿ ಪೂರ ಉಪ್ಪು ನೀರು ಹೋಗಿ ಪೂರ ಹೋಯಿತು, ಎಂಥದ್ದು ಇಲ್ಲ. ನಮ್ಮದು ಒಬ್ರದ್ದೇ ಅಲ್ಲ, ಎಲ್ಲರದು ಹೋಯ್ತು. ಒಂದು 50 ಎಕರೆ ಭೂಮಿ ಹೋಯ್ತಿಲ್ಲ. ಔಡಿ, ಹೆಸರು, ಉದ್ದು, ತೊಂಡಿ, ಬೆಂಡಿ ಎಲ್ಲ ಹಾಕಿತ್ತು, ಅದು ಪೂರ ಹೋಯ್ತು. ಅದೆಲ್ಲ ಅದನ್ನ ಕಂಡ್ರಿಗಳು ನಮಗೆ ಹೊಟ್ಟೆ ಎಲ್ಲ ಭಾಳ ಸಂಕಟ. ಉಪ್ಪು ನೀರು ಬಂದದ್ದು ಅಲ್ಲ, ಸೇತುವೆ ಮಾಡಿರಲ್ಲ, ಆ ಸೇತುವೆ ಹೆಂಗೆ ಕಂಡಿ ಏನೋ ಇಷ್ಟಾಡ್ದು ಬೆಚ್ಚಿರವು, ಅದ್ರದ ನೀರು ಬಂದಾಯಿ ಈಚೆಗೆ ಪೂರ ಒಕ್ಕಿ ಮೇಲೆ ಬಂತು. ಇವತ್ತಲ್ಲ, ಇನ್ನು 4 ದಿವಸ ಆಯ್ತು ಈ ನಮೂನಿ ನೀರು ಬಂತು, ಪೂರ ನಾಶ ಆಗಿ ಹೋಯ್ತು. ಏನೂ ಇಲ್ಲ, ಹೊಟ್ಟಿಗೆ ತಣ್ಣೀರು ಬಟ್ಟೆಯ ಸಮಯ ಮತ್ತೇನಿಲ್ಲ. ಇಲ್ಲಿ ನಮ್ಗೇನು ಉದ್ಯೋಗ ಮಾಡ್ಕೊ ತಿಂಬಕ್ಕೆ ಮತ್ತೇನು ಉದ್ಯೋಗ ಇಲ್ಲ. ಈ ಬಗೆಟ್ ಅಧಿಕಾರಲಟ ಕೆಂಡ ಅಕ್ಲಡ ಉತ್ತರ ಇಜ್ಜೆ ಉಪ್ಪು ನೀರು ಪೊಗ್ಗದಿನ ಕಂಡುಗು ನಾನು ಎಡೇನ ಬಡ್ಸಬಹುದು ಉಪ್ಪು ದಂಶ ಪೋವಂದೆ ಬುಲೆ ಮಲ್ಪರೆ ಕಷ್ಟ ಅಂಚಾದಿಕ್ಲೆಗ್ ಆಯ್ನ ನಷ್ಟ ದಿಂಜಾವಡು ಉಪ್ಪು ನೀರು ಪೊಗ್ಗಂದಿನಂಚ ವ್ಯವಸ್ಥೆ ಆವಡು ಇಜಿಂಡ ಅಡ್ಡ ಪಾಡ್ದನ ಮಣ್ಣನ್ನು ಎಂಕುಲಿ ಕಡಿತು ಪಾಡುವಂದು ಜಾಗೃತಿ ಪಂದ್ಯರು ರೈತರು. ಕರಾವಳಿದ ಭಾರಿ ತುಂಬುಗು ಬೆಂದದು ಬೆಗರು ಜಪುಡಾದ ಬುಲೆ ಪೈನ ಬುಲೆ ನಾಶ ಆತಂಡು. ಸ್ಥಳೀಯ ಆಡಳಿತ ತುರ್ತು ರೈತರ ನಂಚಿ ಗುಮನ ಕೊಟ್ಟು ಕಷ್ಟ ಪರಿಹಾರ ಮಲ್ಪಡಾತಂಡು. ಬಿಜೆಪಿ ಸರ್ಕಾರ ಹೊರಡ್ತರನೆ ಕರ್ನಾಟಕ ಕ್ರೈಸ್ತ ಅಭಿವೃದ್ಧಿ ನಿಗಮ ಪ್ರಸ್ತಾವನೆಯನ್ನು ಕೈಬಿಡ್ನವು ಇಡೀ ರಾಜ್ಯದ ಕ್ರೈಸ್ತ ಸಮುದಾಯಕ್ಕೆ ಮಲ್ತಿನ ಅನ್ಯಾಯ ಅಂದು ಒಡಿಪುದ ಕ್ರೈಸ್ತ ಸಂಘಟನೆಯ ನಾಯಕರು ಸುದ್ದಿಕೂಟ ನಡಪಾದ ಪಂತೆರು. ಬಿಜೆಪಿ ಸರ್ಕಾರ ಹೊರಡ್ತೊರನೆ ಕರ್ನಾಟಕ ಕ್ರೈಸ್ತ ಅಭಿವೃದ್ಧಿ ನಿಗಮ ಪ್ರಸ್ತಾವನೆಯನ್ನು ಕೈಬಿಡ್ನವು ಎಂಕ್ಲೆಗ್ ಜಿಂಜ ಬೇಜಾರ್ದ ಸಂಗತಿ ಆತಂಡು ಕರ್ನಾಟಕದ ಲಕ್ಷಗಟ್ಟಲೆ ಕ್ರೈಸ್ತರನ ಮನಸ್ಸಿಗೆ ಬಿಟ್ಟಾತನಂದು ಒಡಿಪು ಕ್ರೈಸ್ತ ಸಂಘಟನೆದ ನಾಯಕರು ಪಂತೆರು. ಶುಕ್ರವಾರ ಈ ಬಗೆಟು ಒಡಿಪುಡು ಕ್ರೈಸ್ತ ಸಂಘಟನೆಯ ನಾಯಕರು ಸುದ್ದಿಕುಟ್ಟು ಪಾತಿರ್ದ ಸರ್ಕಾರ ಎಲ್ಲೆಲ್ಲಿಯ ಸಮುದಾಯಲನ ಬುಲಿಚಿಲುಗ ಅಭಿವೃದ್ಧಿ ನಿಗಮ ಸ್ಥಾಪನೆ ಮಲ್ತೊಂದುಂಡು ಆಂಡ ಲಕ್ಷಗಟ್ಟಲೆ ಜನಸಂಖ್ಯೆ ಉಪ್ಪುನ ಕ್ರೈಸ್ತ ಸಮುದಾಯದ ಅಭಿವೃದ್ಧಿ ನಿಗಮ ಮಲ್ಪಾಂದು ಪಂಡದು ಇತ್ತೆ ಪ್ರಸ್ತಾವನೆಯನ್ನು ಕೈಬಿಡ್ತುಂಡು ಎಂದಿಡ್ದು ರಾಜ್ಯದೊರ್ಮೆಡು ಬರವು ಸಮಾಜ ಬೊಕ್ಕ ವೈದ್ಯಕೀಯ ಕ್ಷೇತ್ರಡು ಮಲ್ಲ ಮಟ್ಟುಡು ಸೇವೆ ಸಂದ ಒಂದು ಪುನಃ ಸಮುದಾಯಗೂ ಬೇನೆ ಆತನಂದು ಪಂಡ್ಯರು. ರಾಜ್ಯದೊರ್ಮೆಡು ಪನವ ಕಾಸಡು ಪಿರವು ರೀತಿನ ಕ್ರೈಸ್ತರು ಸರ್ಕಾರಿ ಸವಲತ್ತುಲಿಡ್ದು ಮೋಸಪೋಪುನ ಸಾಧ್ಯತೆ ಉಂಡು. ಪಾಕಜನ ಕ್ರೈಸ್ತರು ಸರ್ಕಾರದ ಯೋಜನೆಯನ್ನು ನಂಬೊಂದುಲ್ಲೇರ ಅಂಚಾದ ಪ್ರಸ್ತಾಪ ಉಪ್ಪುನ ಕ್ರೈಸ್ತ ಅಭಿವೃದ್ಧಿ ನಿಗಮನು ತಾಪನೆ ಮಲ್ತದ ಇಡಮುಟ್ಟ ಕ್ರೈಸ್ತರಿಗೆ ತಿಕ್ಕೊಂದಿತ್ತಿನ ಸವಲತ್ತುಲಿನ ಒಟ್ಟುಗು ಅಲ್ಪಸಂಖ್ಯಾತ ಇಲಾಖೆಡ್ದು ತಿಕ್ಕುಡೈನ ಸೌಕರ್ಯಲೆಲ್ಲ ತಿಕ್ಕುನಂಚ ಮಲ್ಪಡೊಂದು ಕ್ರೈಸ್ತ ನಾಯಕರು ಒತ್ತಾಯ ಮಲ್ತೆರ. ನಮ್ಮ ಮಧ್ಯದಲ್ಲಿ ಎಲ್ಲ ಇಡೀ ನಮ್ಮ ಉಡುಪಿ ಜಿಲ್ಲೆಯಲ್ಲಿರುವಂತಹ ಎಲ್ಲಾ ಕ್ರೈಸ್ತ ಪಂಗಡದ ಮುಖಂಡರಿದ್ದಾರೆ. ಅವರೆಲ್ಲರೊಟ್ಟು ನಮ್ಮ ಮುಂದೆ ಧ್ವನಿಯಿಂದ ನಾವು ಹೇಳ್ತಿದ್ದೇವೆ, ಯಾತಕ್ಕೋಸ್ಕರ ತಾವು ಇದನ್ನು ಮಾಡಿದ್ದೀರಿ, ನಮಗೆ ಉತ್ತರ ಕೊಡಿ. ಮತ್ತು ಅಷ್ಟು ಮಾತ್ರವಲ್ಲ, ಯಾವ ಕಾರಣಕ್ಕೋಸ್ಕರ ಯಾರ ಒತ್ತಾಯದಿಂದ ಇದು ಮಾಡಿದ್ದೀರಿ. ಯಾಕಂದ್ರೆ ತಾವೇ ಮುಖ್ಯಮಂತ್ರಿಗೆ ಸ್ವತಃ ತಾವು ಬರೆದಿರುವಂತಹ ಪತ್ರ ಏನಂತಂದ್ರೆ ಆದಷ್ಟು ಬೇಗ ಈ ನಿಗಮ ಆಗಬೇಕಂತೇಳಿ, ಮತ್ತೆ ತಾವೇ ಬರೀತೀರಿ ಈ ನಿಗಮವನ್ನು ರದ್ದುಪಡಿಸಿ ಎಂಬುದಾಗಿ. ಸೊ ಇದರ ಉದ್ದೇಶ ಕ್ರಿಶ್ಚಿಯನ್ ಫಾರಂ ಫಾರ್ ಹ್ಯೂಮನ್ ರೈಟ್ಸ್ ದ ಕಾರ್ಯಂತರ ಪ್ರಶಾಂತ್ ಜತ್ತನ್ನ ಒಡಿಪು ಪ್ರದೇಶ ಕ್ಯಾಥೋಲಿಕ್ ಸಭಾ ಗುರುಕಾರ್ಯರು ರಾಬರ್ಟ್ ಮಿನೇಜಸ್ ಅಂತಾರಾಷ್ಟ್ರೀಯ ಒಕ್ಕೂಟದ ಕರ್ನಾಟಕ ಕ್ರೈಸ್ತ ಸಂಘ ಸಂಸ್ಥೆಯ ಗುರುಕಾರ್ಯರು ಡಾಕ್ಟರ್ ನೇರಿ ಕರ್ನೇಲಿಯೋ ಸೈಂಟ್ ಮೇರೀಸ್ ಆರ್ಥೋಡಾಕ್ಸ್ ಸಿರಿಯನ್ ಇಂಗ್ರೇಜಿದ ಟ್ರಸ್ಟ್ ಥಾಮಸ್ ಸುಪಾರಿಸ್ ಕಾರ್ಯಂತರ ಲೂಯಿಸ್ ಲೋಬೋ ಮಾಜಿ ಗುರುಕಾರ್ಯರು ಆಲ್ವಿನ್ ಕ್ವಾಡ್ರಸ್ ಆಲ್ವಿನ್ ವಾಸ್ ಪಾಲ್ದಿತ್ತೊಂಡ್ಯರು. ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ನೆಲೆಟ್ ಯಕ್ಷಗಾನ ಬೊಕ ಬ್ಯಾರಿ ಸಂಬಂಧ ಬಗೆಟ್ ವಿಚಾರ ಕೊಟ್ಟ ಕುಡ್ಲಾ ಉರ್ವ ಸ್ಟೋರ್ದ ತುಳುಭವನಡು ನಡೆತಂಡು ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ರಹೀಂ ಉಚ್ಚಿಲ್ಲ ಗುರುಕಾರ್ಮೆಡ್ ನಡೆತಿನ ಕಾರ್ಯಕ್ರಮಟ್ಟು ಬಪ್ಪು ಬ್ಯಾರಿ ಗಿನ್ಯ ಯಕ್ಷಗಾನ ಪ್ರದರ್ಶನ ಮಲ್ತೆರು.
ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ವತಿರ್ದು ಯಕ್ಷಗಾನ ಬೊಕ ಬ್ಯಾರಿ ಸಂಬಂಧ ಬಗೆಟ್ ವಿಚಾರಕೂಟ ಕುಡ್ಲ ಉರ್ವಸ್ಟೋರ್ದ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳು ಭವನಡು ನಡೆತಂಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರು ದಯಾನಂದ ಜಿ ಕತ್ತಲ್ ಸರ್ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತಿರು. ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರು ರಹೀಂ ಉಚ್ಚಿಲ ಗುರ್ಕಾರ್ಮೆ ವಹಿಸದು ಸುರುತ ಪಾತಿರ ಪಂಡ್ಯರು. ಅಪ್ಪ ಇದೆಲ್ಲ ನಂಗೆ ಹಾಕಿದ್ರು ಆರನೇ ಬಲವಂತ ಮೈತಿ ಹೇರೆಲ್ಲ ಚೆಲ್ಲದೆ ಈ ಕಾರ್ಯಕ್ರಮಕ್ಕೂ ಆಯಿರ ಕನ್ನಡ ಅಂಕು ನಂಗೆ ಆಶ್ವಾಸನೆ ಕೊಡ್ತದ್ದು ಮಾತ್ರ ಬ್ಯಾರಿ ಭಾಷೆಗೆ ಲಿಪಿ ಉಂಟಾಗಿ ಉಂಡು ಬ್ಯಾರಿ ಭಾಷೆ ಐಸಿರಂತ ಭಾಷೆ ಒಪ್ಪು ಚೆಲ್ಲದ ಇಂಥ ಜಗತ್ತಿನ ಸಾರ್ಗಣದ್ದು ಸೊಗೈರ ಅದು ನಂದವರು ಅವಧಿನ ಆಯನೆ ನಂಗೆ ಬಾರಿ ಬೆಳೆಯವರು ಕೊಸಿ ಉಂಟು ಇದಗಾಗಿ ನಂಗೆ ರಂಬುವುದನ್ನ ಸ್ತುತಿ ಅರ್ಪಣೆ ಆಗ್ತದೆ. ಕನ್ನಡ ಬೊಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರು ರಾಜೇಶ್ ಜಿ ಬೆಳ್ಕಿರಿ 2 ತಿಂಗಳ ಸಂಚನ್ನು ಬಿಡುಗಡೆ ಮತ್ತದ ಪಾತಿಡ್ದು ಎಡ್ಡಿಪು ಬೈಕಿಯರು. ಯಕ್ಷಗಾನ ಅರ್ಥದಾರ ಜಬ್ಬರ್ ಮೇರೆಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು. ಸಾಹಿತಿ ಅಬ್ದುಲ್ ರೆಹಮಾನ್ ಕುತ್ತೆತ್ತೂರು, ಬ್ಯಾರಿ ಅಕಾಡೆಮಿ ಸದಸ್ಯರು ಚಂಚಲಾಕ್ಷಿ, ಸುರೇಖಾ, ರಿಜಿಸ್ಟ್ರಾರ್ ಪೂರ್ಣಿಮಾ, ಅಕಾಡೆಮಿ ಸದಸ್ಯರು ಶಂಶೀರ್ ಬಂಡೋಳಿ ಪಾಲ್ದೊಂಡಿರು. ಗಿರೀಶ್ ರೈ ಕಕ್ಕೆ ಪದೊಬ್ಬಕ ಕೂಟದಕ್ಲು ಬಪ್ಪ ಬ್ಯಾರಿ ಪನ್ಪನ ಕಿಣ್ಯ ಯಕ್ಷಗಾನ ಪ್ರದರ್ಶನ ನಡಪದು ಕೊರಿಯರು. ಈ ಶಾಂಭವಿ ನದಿಯಲ್ಲಿ ಲಿಂಗ ರೂಪದಲ್ಲಿ ಐಕ್ಯಗೊಂಡವಳು ನಾನು. ಇಂದೀಗ ಅಷ್ಟಭುಜೆಯಾಗಿ ದೃಷ್ಟಿಗೋಚರಳಾಗಿದ್ದೇನೆ. ಈ ಮುಟ್ಟ ಹೋಲಿತಾರತ್ತರೆ ಶಾಂಭವಿ ನದಿಯಲ್ಲಿ ಐಕ್ಯಳಾದವಳು ನಾನು. ಇಷ್ಟ ಸಂಪದವಿತ್ತು ಮಾಲ್ಪೆನು ಬೆಸರ ತಿರಸ್ತ ಇಷ್ಟ ಸಂಪದವಿತ್ತು ಮಾಲ್ಪೆನು. ರಾಯಚೂರು ಮೂಲದ ಶಿವಲಿಂಗ ಪನ್ಪನಾರ್ ಪೋಲಿಯೋ ಸೀಕ್ ತಾಗಿನಿಡ್ದು ಬೊಕ್ಕ ನಟ್ಟುನ ಕೆಲಸ ಸುರುಮಂತದ ಇತ್ತೆ ಕುಡ್ಲಗ್ ಬತ್ತದ 10 ವರ್ಷ ಕರಿದಂಡ ತನ್ನ ಮಿಗ್ಯನ ಇಂಜಿನಿಯರಿಂಗ್ ಬರವುಗ್ಬೋಡಾದ ಕಾಸು ಒಟ್ಟು ಮಲ್ಪರೆಗಾದ ನಟ್ಟೊಂದುಪ್ಪುನ ಶಿವಲಿಂಗರಿಗೆ ರಕ್ಷಣೆಗೆ ರಡ್ಡ ನಾಯಿಲು ಏಪಲ ಒಟ್ಟುಗುಪ್ಪುವ ಇತ್ತೆ ಆ ಬಗೆಟ್ ಒಂಜಿ ಬರದು. ಚಕ್ರದ ಎಳ್ಯ ಗಾಡಿಡ್ಕುಲ್ಲೊಂದು ಗಾಡಿ ನುಕ್ಕೊಂದು ಪೋಂದು ಜನಕ್ಲನೆದುರು ಕೈ ನೀಡ್ತು ನಟ್ಟುನ ಈ ಜನ ತಪ್ಪುದರು ಶಿವಲಿಂಗ. ರಾಯಚೂರು ಜಿಲ್ಲೆದ ಶಿವಲಿಂಗೆ ಕುಡ್ಲಡ್ ವಾಸಮಲ್ಪರ ಶುರುವಾದ 10 ವರ್ಷ ಆಂಡ್ ಜನಕ್ಲಡ ನಟ್ಟದ ತಿಕ್ಕಿನ ಕಾಸನ ತನ್ನ ಖರ್ಚಿಗೆ ಕಲಸುಜರು ಒಂದು ವಿಶೇಷ ಸಂಗತಿ ಆದುಂಡು. ತನ್ನ ಮೆಗ್ಗೆಗ್ ಇಂಜಿನಿಯರಿಂಗ್ ಕಲ್ಪ ಒಂದಿಲ್ಲರ ಮೆಗ್ಗೆ ಕಲ್ಪರೆಗಾದ ಈ ಕಾಸು ಪೋಪುಂಡು. ನನ್ನರ ಒಂಜಿ ವಿಶೇಷ ಪಂಡ ಶಿವಲಿಂಗಗ ರಡ್ಡು ಬಾಡಿ ಗಾರ್ಡಲು ಇಲ್ಲ, ಅವು ರಡ್ಡು ನಾಯಿಲು. ಶಿವಲಿಂಗೆ ಇಲ್ಲಡ್ ಹಿರಿಯಮ್ಮಗೆ ನನುರಿಮಿಗ್ಗೆ ಇಲ್ಲಗ ಆಧಾರ ಕುಂದಾವಡಾಯಿನ ಶಿವಲಿಂಗಗ ಪೋಲಿಯೋ ಸಿಕ್ತಾಗ್ನಾಗ ದಿಕ್ಕೆ ತೋಚಿದಜಿ ಕುಟುಂಬ ತುವನಡು ಮಿಗ್ಗೆಗ ಎಡ್ಡೆ ಕಲ್ಪಾವಡೊಂದು ಆಸೆ ಇಂದಕ್ಕಾದ ಅಜತೊನ್ನವು ನಟ್ಟುನ ಕೆಲಸ ಅಂತ ಪನ್ಪೇರು ಶಿವಲಿಂಗೆ. ನಮ್ಮಪ್ಪ ಸತ್ತು 3 ವರ್ಷ ಆಯ್ತು, ನಮ್ಮಮ್ಮ ಸತ್ತು 2 ವರ್ಷ ಆಯ್ತು. ತಾವನೊಬ್ಬನೇ ಶಾಲೆ ಓದ್ತಾನೆ, ಹಾಸ್ಟೆಲ್ದಾಗ ಇಂಜಿನಿಯರಿಂಗ್ ಓದ್ತಾ. ಇಲ್ಲ, ರಜದಾಗ ಕೆಲ್ಸಕ್ಕೆ ಹೋಗ್ತಾನೆ. ರಜೆ ಇಲ್ಲಕಂದ್ರೆ ಸ್ಕೂಲ್. ನಾ ದುಡ್ಡು ಕಟ್ಟಿ ಕಳಿಸ್ತೇನೆ ಓದ್ಲಿ ಅಂತೇಳಿ.
3 ವರ್ಷನ ಆಯ್ತು. 10 ವರ್ಷಗಳಿಂದ ಕುಡ್ಲಟ್ ನಟದ ಬದುಕು ಸಾಕವನ ಶಿವಲಿಂಗಗ ಬಂಧು ಬಳಗ ಪಂಡ ಈ ರಡ್ಡ ನಾಯಿಲು ಶಿವಲಿಂಗನ ರಕ್ಷಣೆಗೆ ಏಪಲ ಒಂದು ಒಟ್ಟುಗುಪ್ಪ ಒಂಜಿ ಚುಮ್ಮಿ ಕುಡೊಂಜಿ ಟಾಮಿ ರಾತ್ರಿ ಶಿವಲಿಂಗನ ಕೈತಡೆ ಏರಂಡಲ ಬತ್ತೆರಂಡ ಈ ನಾಯಿಲು ಗಿಡಪ್ಪು ಅಂದು ಅಭಿಮಾನುಡು ಪಂಪೇರು ಶಿವಲಿಂಗೆ ಅದು ನಮ್ಮ ಸೇನೆಗೆ ಬರಕ್ಕೆ ಬಿಡೋಲ್ಲ ಬಗ್ಲತ್ತವ. ನಮ್ಮ ಸೇನೆಗೆ ಬರಕ್ಕೆ ಬಿಡೋಲ್ಲ. ಮಲಗಿದ್ವಿ ಅಂದ್ರೆ ಬಗ್ಲತ್ತವ ಬಂದವ್ರು ಬಂದ್ರೆ ಕಚ್ಚಕ್ಕೆ ಹೋಗ್ತವೆ. ಇದಕ್ಕಿಂತ ಮೊದಲು ನಾಯಿಯ ಮೇಲೆ ಯಾರಾದರೂ ಅಟ್ಯಾಕ್ ಮಾಡಿದ್ದಾರೆ ಏನಾದರೂ ಆಗಿದೆಯಾ? ಅದನ್ನು ಕಣ್ಣಾರು ನೋಡಿಲ್ಲ. ಒಂದ್ಸಲ ಹೊಡೆದಿದ್ರು ಅದಕ್ಕೆ ಟಾಮಿ ಎದುರಿಂದ ಹೊಡೆದಿದ್ರು ಹೋಗ್ತಿಲ್ಲ ಇದೆಲ್ಲ ಕೊಯ್ದು. ಗಾಯ ಆಗಿತ್ತು. ಅದಕ್ಕೆ ಟ್ರೀಟ್ಮೆಂಟ್ ಹೇಗೆ? ಮಲ್ಲಮ್ ನಾನೇ ಹಚ್ತಿದ್ದೆ. ಮಲ್ಲಮ್ ತಗೊಂಬಂದು ಹಚ್ತಿದ್ದೆ. ತನ್ನ ಬಂಜಿ ದಿಂಜಿ ಜಂಡಲ ನಾಯಿಲೆನ ಬಂಜಿ ದಿಂಜಾವಿರ ಶಿವಲಿಂಗನ ಈ ಕಷ್ಟದ ಬದುಕು ಬಗ್ಗೆ ಒಟ್ಟುಗುಪ್ಪನ ನಾಯಿಲೆನ ಬಗೆಟ್ ವಿಡಿಯೋ ಸಾಮಾಜಿಕ ಜಾಲತಾಣಲೆಡ್ ಭಾರಿ ಸುದ್ದಿ ಆತಂಡು. ಇತ್ತ ಕುಡರೆನಿತ ಮಲ ಸುದ್ದಿಲು ಪದವಿ ಕಾಲೇಜಲು ಸುರುವಾಂಡಲ ವಿದ್ಯಾರ್ಥಿಗಳಿಗೆ ಕ್ಲಾಸ್ಗೆ ಹಾಜರಾಯರೆ ಉಮೇದಿಜ್ಜಿ ಒಡಿಪುಡು ಆನ್ಲೈನ್ ಕಲ್ಪುಗು ಒಂದನ್ನ ವಿದ್ಯಾರ್ಥಿಲು ಹುಬ್ಬಳ್ಳಿದ ಬಂಡಿವಾಡ ಕೈತಲು ಮಾಜಿ ಮಂತ್ರಿ ಸಿನಿಮಾ ನಟಿ ಉಮಾಶ್ರೀರ್ನ ಕಾರವಗಡ ಇರುವೆರು ತಿರ್ದು ಕುಡ ಇರುವೆರಿಗೆ ಗಂಭೀರ ಪೆಟ್ಟು. ಮೆಗ್ಯಗ್ ಇಂಜಿನಿಯರಿಂಗ್ ಕಲ್ಪಾಯರೆ ಕುಡ್ಲಡ್ ನಟ್ಟೊಂದುಪ್ಪುನ ರಾಯಚೂರು ಮೂಲದ ಶಿವಲಿಂಗನ ರಕ್ಷಣೆಗೆ ಒಟ್ಟಿಗೆ ತಿರುಗುನ ರಡ್ಡ ನಾಯಿಲು ಒಂಜಿ ವಿಶೇಷ ವರದಿ. ಕಮ್ಮಿ ಖರ್ಚುಡು ಇಲ್ಲು ಕಟ್ಟೆರೆ ಬಯಕು ನಕ್ಲಿಗೆ ತಿಂಗುಲ್ ಕಂತಡು ಎಡ್ಡೆ ಗುಣಮಟ್ಟದ ಇಲ್ಲು ದೆತ್ತೊನ್ನ ಅವಕಾಶ. ಕುಡ್ಲದ ಅಬಿ ಸ್ಕ್ವೇರ್ ಸೈಟಡ್ ನವೆಂಬರ್ 21 24 ಮುಟ್ಟ ಬುಕ್ಕಿಂಗ್ದ ಅವಕಾಶ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ಸೊಲ್ಮೆಲು.